ನಮಸ್ತೆ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗಿಲ್ಲ ಸ್ವಾಗತ. ಗಂಟೆ ಆತಂದು ಏದು ಗೊತ್ತುಂಡಿ 5:15 ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದಿಲ್ಲ ಪಂಡ ಹೌದಿಲ್ಲ ಮಲ್ಲೇಜ್ ಉಲೈದಿಲ್ಲ ಹಾಂ ಉಲೈದಿದ್ದು ಬಿಡ್ಲೆ 5:15 ಅಂಡ್ ಇತ್ತೆ ಎಂಕುಲು ಉಡುಪಿ ಬಿದ್ದಾಡ್ದ ದೇಪಂಡ ಜಾತ್ರೆದ ಶಾಪಿಂಗಿಗೆ ಬಿದ್ದಾಡ್ದ ಸಂಜಾದ ಚುಮ್ಮಿಲ ಬಿದ್ದಾಡ್ದಲ್ಲ ಮುಲ್ಪ ಒಲ್ಲೊಲ್ ತೋಜೋಲು ಸೊ ಹಸ್ಬೆಂಡ್ಲ ಬಿದ್ದಾಡ್ದೆ ಇಂಗ್ಲ ಹೊರದರ್ ಸಾಡ್ ಕುಡೋರ ರೀಲ್ಸ್ ಒಂಜಿ ಮಲ್ಪರೆಂಡ್ರು ಸೊ ಪೆಂಡಿಂಗ್ ದೀತ ಅಂಚದ ಅವೆನ್ ಪೂರ ಮಲ್ತದ್ದು ಇತ್ತೆ ಉಡುಪಿ ಬೋಂದಿಲ್ಲ ತೂಡು ಏನ ಪೂರ ಶಾಪಿಂಗ್ ಮಲ್ಪೊಂದು ಎಂಗ್ಲೆ ಗೊತ್ತುಜ್ಜಿ ಸೊ ತೂಕ ಅಂಡ ಒಂಜ ಗೀತಾಂಜಲಿ ಒಂಜ ಜಯಲಕ್ಷ್ಮಿ ಅಲ್ಪ ಪೋನಾಗ ಓ ಮುಟ್ಟ ತಿಕ್ಕುಡು ಎದುರು ಅಡೆ ಬೋಪಿನಿ ಸೊ ತೂಕ ಇಂಥ ವ್ಲಾಗ್ ಎಂಜ ಪೋಪುಂಡು ಪಂಡು ಫೈನಲಿ ಎಂಗ್ಲ ಉಡುಪಿ ರೀಚ್ ಆಯ ಒಂದು ಕಾರ್ ತುಲಿಗೆ ಜೀಪು ಸೋಪುಂಡು ಜಿಪ್ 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 ಸೊ ಫೈನಲಿ ನಮ್ಮ ಉಡುಪಿ ಹಾಂ ನಮ್ಮ ಫಸ್ಟ್ ಟೈಮ್ ಬರ್ತೀನಿ ಅದು ಉಡುಪಿಗೆ ಎಸ್ ಚುಮ್ಮಿ ಫಸ್ಟ್ ಟೈಮ್ ಬರ್ತೀನಿ ಉಡುಪಿಗೆ ಅದು ಒಕ್ಕ ಮುಲ್ಪ ಏರ್ಲಿ ಇಜ್ಜಿರ ಕಲ್ಪನೆಗೆ ತೊನ್ವೇರು ಬಂಟೋಳ ಆತ ನೂತಂದಡದ ನಿಮಗೆ ತೊನು ಜಾಸ್ತಿ ಅಂಚನ್ ಬಂಟ್ವಾಳ ಅಂಚಡಿಗೆ ತೊನ್ವೇರ ಜಾಸ್ತಿ ಓಕೆ ನಮಗೆ ಗೊತ್ತು ಜಯಲಕ್ಷ್ಮಿ ಓಪಿನ ಜಯಲಕ್ಷ್ಮಿ ಓಪಿನ ಗೀತಾಂಜಲಿ ಓಪಿನ ನಾವೇ ದೂರ ಓಪಿನಮ್ಮ ಹಾಂ ಒಡೆಗೆ ಬಂಡ ಫಸ್ಟ್ ಬರ್ಬಿಡು ರಡ್ಲ ಬರ್ಬಿಡ நமக்கு ஜெயலட்சுமிக்கு அஞ்சு போடத்தா ஜெயலட்சுமி நல்லா தூர போடத்தா ஜெயலட்சுமிக்கு போய் எவ்வளோ எட்டு கலெக்ஷன் உண்டு ஆந்தா நம்ம இது தூர ಅಯ್ಯೋ ಅಂದ್ರೆ ಈಗ ಬತ್ತಂಡ ಒಂಜಿ ಸಮಸ್ಯೆ ಒಂಜಿ ಅಂಗಡಿಗೆ ಕೊಗ್ಗೋಡ ಅಂಡ ಪಾರ್ಕಿಂಗ್ ವ್ಯವಸ್ಥೆ ಜವೇ ಮಂಡೆ ವೆಚ್ಚ ಐತೆ ಇಲ್ಲ ಮೊಬೈಲ್ ಅಂಗಡಿಗೆ ಒಂಜಿ ಬಾರಂಡು ಎಕಾಡ್ತಿಂಚ ಅಲೆದಾಡೋದಿಲ್ಲ ಒಂಜಲ ಒಲ್ಪಲ ಅಂಗಡಿದ ಎದುರು ಉಂತವಲ್ಲ ಕೆಜಿ ಆ ಗ್ರಾಹಕರಿಗೆ ಮಾತ್ರ ಆ ಅಂಗಡಿದ ಕ್ಲೆಗ್ ಕುಂಟದ ಅಂಗಡಿದಾಗಲೇ ಮಾತ್ರ ಸೀಮಿತ ಅಂದು ಅಂಚೆ ಉಂಡು ಸೊ ಇತ್ತೆ ಮೊಬೈಲ್ ಅಂಗಡಿ ಪೋರೆಂಡು ಇತ್ತೆ ಮೊಬೈಲ್ ಅಂಗಡಿ ಅಲ್ಪ ಜಾಗಿಜ್ಜಿ ಮೈತ್ರಿ ಮೊಬೈಲ್ ಅವ ಆತೆಲ್ಲಿ ಅಂಗಡಿ ಉಪ್ಪನೇ ಸೈಡೆಡ್ ಪಾಡ್ಲಿ ಆಗಿದ್ದಿ हाँ कोई है सीधा गुर्ची अब जागले जुंता है मोबाइल कोरियर है ನಮ್ಮ ಸೀದಾ ಕುಂಟದ ಅಂಗಡಿಗೆ ಹೋಗಿ ಅಲ್ಲ ಮಿಗಿಲು ತಂದು ಬರ್ತೇವೆ ಸೀದಾ ಕುಂಟದ ಅಂಗಡಿಗೆ ಹೋಗಿ ಓ ಮೊಬೈಲ್ ಸ್ಯಾಮ್ಸಂಗಾ ತೂಕ ಕೊರ್ಲಿಗೆ ನೀನು ಅಲ್ಪ ಇಟ್ಟು ತೂಕ ಚಂದ ಒಂದು ಮೊಬೈಲ್ ಅಂಗಡಿ ಐತೆ ಮೈತ್ರಿ ಅಂಗಡಿ ಬರ್ತೀನಿ ಬಟ್ ಉಂಟರೆ ಜಾಗ ಬೇತ ಅಂಗಡಿ ಬತ್ತಾ ತೂಕ ಮಂತ್ ಕೊರ್ಪೇನ ತೂಕ ಹಾಂ ಪೂಜಾ ಹಾಡ ಏನಂಡೇರು ಓ ಇರ್ನ ಮೊಬೈಲಾ ಏನಂಡೇರು ಮಲ್ತ್ ಕೊರ್ಪಂಡೇರಾ ಹಾಂ ಅಮೌಂಟ್ ಬಂಡೇರಾ ಹಾಂ ಓಕೆ ನನ್ನ ಪೂಯಿನಮ್ಮ ಡ್ರೆಸ್ ಸೊ ಜಯಲಕ್ಷ್ಮಿ ಸುಮಾರು ರಶ್ ಉಂಡು ಮಾರೆ ಮುಲ್ಪ ಹಿಂಗೆ ಏತ ಡಿಪ್ಪಿದೆ ಬರ್ಪನ ಗೊತ್ತಜ್ಜಿ ತೂಕ ಹೋಯ್ ನಮ್ಮ ಲಿಫ್ಟ್ ಹುಡುಗದ ಸುಮಿ ಯಾನು ಲಿಫ್ಟಿಯಾ ಶೋಕ್ದ ಡ್ರೆಸ್ ಮಾರೆ ನೆತ್ತ ಪ್ರೈಸ್ ತುಲೆ 32,000
ಓಕೆ ಸುರುಕ್ಕಾದ ಎಂಕುಲು ಗಹನಗ ಡ್ರೆಸ್ ತೆಪ್ಪರೆ ಪೋಯ ಏನಾನು ಡ್ರೆಸ್ ತೆಪ್ಪರೆ ಮಿನಿಲಿ ಎತ್ತಂ ಪೋಯಿರ್ನ ನಿಕುಲು 7 ಗಂಟೆಗೆ ಉಲಾಯ್ ಪೋಯರ್ನ ಏಲರ ಕಿಪಿದೆ ಬರುವರು ದಾಯಪಂಡ ಯಾನು ಫಸ್ಟ್ ಓವು ತೂಪ ಅವೇ ಚಾಯ್ಸ್ ಮಲ್ಪುನು ಪಂಡ ಹಿಂಗೆ ಜಾಸ್ತಿ ತೂಂಡ ಕನ್ಫ್ಯೂಸ್ ಲಾಪುಂಡು ಓವುಗೆ ತೊಂಡು ಬಂದು ಬಕ್ಕ ಹಿಂಗೆ ಜಾಸ್ತಿ ಹಿಂಗೆ ತೂವರ್ಲ ಮನಸ್ಸಾಪುಜಿ ಅಂಚದು ಫಸ್ಟ್ ದೆತೊಂದು ತೂಪೆನ ಅವೇ ಫೈನಲ್ ಮಲ್ತು ಬಿಡ್ಪೆ ಸೊ ಗಹನ್ ಲಂಚೆನೆ ಯಾನು ಜಾಸ್ತಿ ಮಲ್ಪರೆ ಪೋಯಿಚಿ ಅಕುಲು ಏತು ಬೋಂಡಲ್ಲ ತೂಪವೇರು ಬಟ್ ಹೆಂಗೆ ಅಕ್ಲಡ ಆತು ಅವು ಕನ್ನಲ್ಲೆ ಎಂದು ಕನ್ನಲ್ಲೆ ಪಂಡ್ರೆ ಇಷ್ಟ ಆಪುಜಿ ದಾಯಪಂಡ ನಮ್ಮನ ಮಂಡಿಡುಪ್ಪುಡು ಜೋಕ್ಲೆಗ್ ಅತ್ತನ ನಮ್ಮ ಕಾಡು ಓ ಡ್ರೆಸ್ಗೆ ಪೂಲಿ ಪಂದ ಮಂಡಿಡುಪ್ಪುಡು ಬಟ್ ನಮ್ಮ ಏನೆಲ್ಲ ಪ್ಯಾಟರ್ನ್ ಪೂರ ಮಲ್ತು ಪೋಪುಜ ಸೊ ಅಂಚದು ನಮಕ್ ಡ್ರೆಸ್ ತೆಪ್ಪರೆ ಕಷ್ಟ ಆಪುನು ಅಂಚ ಗಹನಿಗೊಂಜಿ ಡ್ರೆಸ್ಗೆ ತೊಂದು ಸೀದಾ ಬೊಕ್ಕ ಎನ್ನ ಡ್ರೆಸ್ ತೆಪ್ಪರೆ ಬತ್ತ ಎನ್ನ ಡ್ರೆಸ್ ಅಂತೂ ಕಾಲಿ ಅಂದ್ರೆ ಡೇ ಡ್ರೆಸ್ ತುಯಿನಿ ಅವಿನೇ ಫೈನಲೈಸ್ ಮಾಡ್ತು ಬತ್ತೆ ಬೊಕ್ಕ ನೆಕ್ಸ್ಟ್ಗೆ ನಮ್ಮ ಚುಮ್ಮಿಗೆ ಡ್ರೆಸ್ ತೆಪ್ಪರ ಬತ್ತ ಚುಮ್ಮಿ ಬೊಚ್ಚಿಂದೆ ಪಂಡೋಲು ಬಟ್ ಎನ್ನ ಒತ್ತಾಯಿಗೆ ಒಂಜಿ ಟಾಪ್ ಗೆತೊಂಡು ಪಂಡು ಗೆತೊಂಡಲ್ಲ ಒಂಜಿ ಟಾಪ್ ಓಕೆ ಎಂಕಲ್ನ ಪೂರ ಅಂಡ್ ನನ್ನ ಐತೆ ಮೇರ್ನ ಹಸ್ಬೆಂಡ್ನ ಗೆತೊಂಡ್ರೆಂಡು ಮತ್ತೆಲ್ಲ ಮನೊಂದಿತ್ತಾರೆ ಬರ್ಡೇಗೆ ಹಸ್ಬೆಂಡಿಗೆ ಗಿಫ್ಟ್ ಕೊರ್ಜರ ಪಂಡು ಸೊ ಎನ್ನ ಹಸ್ಬೆಂಡಿಗೆ ಎನ್ನ ಲೆಕ್ಕಡ್ ಯಾನೇ ಶರ್ಟ್ ಪ್ಯಾಂಟ್ ಪೂರ ಗೆತ್ಕೊರಿಯೆ ಸೊ ಖುಷಿ ಆಪುಂಡು ಯಾನ್ ಬೆಂದದ ಎನ್ನ ಒಂಜಿ ಕೈಟ್ ಎನ್ನ ಹಸ್ಬೆಂಡಿಗೆ ಡ್ರೆಸ್ ಗೆತ್ತಕೊರ್ನಾಗ ಬಟ್ ಅವ್ರು ಬೊಚ್ಚಿಂದೆ ಪಂಡ್ಪೇರು ಪ್ರತಿಯೊಂಜಲ ಬೊಚ್ಚಿಂದೆ ಬೊಚ್ಚಿ ನಿಕುಲ್ ಗೆತ್ತೊಲ್ಲೆ ಅಂಡ್ ಎಂಕಲ ಮನಸ್ಸಿಗೆ ನೋಡಿ ಎಂಕ್ಲೆ ಪೂರ ಗೆತ್ಕೊರ್ಪೇರು ಪಾಪ ಅರೆಗ್ಲಿ ಅನ್ ಪ್ರೀತಿಡ್ ಮುಜಿ ಪ್ಯಾಂಟ್ ಗೆತ್ಕೊರಿಯೆ ಮುಜಿ ಪಂಡ ಒಂಜಿ ಬೈ ಒನ್ ಗೆಟ್ ಒನ್ ಫ್ರೀ ಬೊಕ್ಕೊಂಜಿ ಶರ್ಟ್ ಸೊ ಎಡ್ಡ ಖುಷಿ ಅಂಡ ಅರೆಗ್ಲ ಫೈನಲ್ ಅದು ನಮ್ಮ ಬಿಲ್ದಡೆ ಬತ್ತ ಸೊ ಬಿಲ್ಲು ಮಸ್ತ್ ರಶ್ ಇತ್ತನ ಬಟ್ ರಶ್ ಇತ್ತನ ನಮಗೆ ಗೊತ್ತಾಪುಜಿ ದಾಯಪಂಡವಲು ಪ್ರತಿಯೊಂಜಿ ಕೌಂಟ್ರ್ ಉಂಡು ಮಸ್ತ್ ಬಿಲ್ಲದ ಕೌಂಟ್ರ್ ಉಂಡು ಸೊ ರಪರ ಪಾಂಡ್ ಸೊ ಅಲ್ಪಡ್ದು ನಮ್ಮ ಸೀದಾ ಮೊಬೈಲ್ ಕೊಡ್ದಿರ್ತದೆ ಅಡೆಗೆ ಬತ್ತ ಬಟ್ ಮೊಬೈಲ್ದ ಅಂಗಡಿ ಬಂದು ಸೊ ಸುಮಾರು ಬೇಜಾರಾಣ ಎಂಕ್ಲೆಗೆ ಫೈನಲಿ ಶಾಪಿಂಗ್ ಆಂಡ್ ಹೋಪಿಂಗ್ ಅಣ್ಣ ಚಕ್ಲು ಉಪ್ಪತ್ತು ಮಲ್ತೀನಿ ಓ ಶೇ ಅವ್ಳು ಕೊಡ್ತೀರಾ ಅಂಚಿಡು ಕೆಳಗೆ ಹಾಂ ಶೇ ಅಂಗಡಿ ಬಂದಾತನ ಮಾರೆ ಮೊಬೈಲ್ದ ಹೆಂಗೆ ಉಡುಪಿಗೆ ಬರ್ರಿ ನಾನೇಪ್ಪ ಮೊಬೈಲ್ದ ಅಂಗಡಿ ಬಂದಾತಡೆ ಏನಲ್ ಬಂದು ಮಾರೆ ಫೋನ್ ನಂಬರ್ ಇತ್ತಲ್ಲ ಫೋನ್ ಅಂತಲೇ ಓಕೆ ನಾನು ಮುಲ್ಪಾಡ್ದು ಸೀದಾ ಮನಸ್ಸುಗೆ ಹೋಟೆಲ್ಗೆ ಬಿನಿ ಪೋಡು ರಸೋಯಿಗೆ ಪೋಡು ಕೈನ ಮತ್ತು ಮೊಬೈಲ್ದ ಅಂಗಡಿ ಬಂದಾತಡೆ ಇದು ರೈಸಾ ಸ್ಟಾರ್ಟರ್ಸ್ ಏನೊಂದು ಸ್ಟಾರ್ಟರ್ಸ್ ಮಂಚೂರಿಯನ್ ಉಂಟು ಉಗುವಲ್ ಉಂಟು ಗೀ ರೋಸ್ಟ್ ಉಂಟು ಚಿಲ್ಲಿ ಉಂಟು ಗ್ರೀನ್ ರೋಸ್ಟ್ ಉಂಟು ಪೆಪ್ಪರ್ ಉಂಟು ಗ್ರೀನ್ ರೋಸ್ಟ್ ಅವು ಚಿಕನ್ ಗೀ ರೋಸ್ಟ್ ಉಂಟು ಮಂಚೂರಿ ಚಿಕನ್ ಗ್ರೀನ್ ರೋಸ್ಟ್ ಮೆಂಟು ಬರ ಬಾಡ್ ಲೈವ್
ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೋಣ ಒಂಜಿ ಚಿಕನ್ ಗ್ರೀನ್ ರೋಸ್ಟ್ ಬೇತೆ ಬುಕ್ಕ ಬೇತೆ ಬೇತೆ ಪೆಪ್ಪರ್ ಉಂಡು 65 ಉಂಡು ಉರುವಲ್ ಉಂಡು ಮಂಚೂರಿಯನ್ ಉಂಡು ಪೆಪ್ಪರ್ ಡ್ರೈ ಉಂಡು ಚಿಕನ್ ಪೆಪ್ಪರ್ ಡ್ರೈ ಲಾಲಿಪಾಪ್ ಉಂಡು ಕಬಾಬ್ ಉಂಡು ಗ್ರೇವಿ ಇಡಬೇಕು ಗ್ರೇವಿ ಗ್ರೇವಿ ಚಿಕನ್ ಲಾಲಿಪಾಪ್ ಗ್ರೇವಿ ಇದೆ ಬೇತೆ ಹಾಫ್ ಸೂಪ್ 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 2x4 ಇನ್ನು ಚಿಕನ್ ಮಂಚೋ ಹಾಟ್ ಅಂಡ್ ಸಾಲ್ ಚಿಕನ್ ಮಂಚೋ ಸೂಪ್ ಇದೆ ರೈಸ್ ಐಟಮ್ ದಾಲ ಬಡೆ ಹಾಫ್ ಫ್ರೈಡ್ ರೈಸ್ ಮಿಂದ ಬಿರಿಯಾನಿ ಓಕೆ ಎಂಕುಲು ಅಲ್ಪರ್ದ ಸೀದಾ ರಸೋಯಿ ಬತ್ತ ರಸೋಯಿಡ್ ಎಂಕುಲು ಬೇತೆ ರೆಸ್ಟೋರೆಂಟ್ಗೆ ಪೋಡುಂದೇನಿನಿ ಬಟ್ ಬೇತೆ ರೆಸ್ಟೋರೆಂಟ್ ತುದರ್ ಪನ್ನಗ ಎಂಕ್ ನಮ್ಮ ರಿಕ್ಷಾ ಇದ್ರು ಪಾಸ್ ಆದಾಪುಂಡು ಸೊ ಎಂಕ್ ಪಿರ ಬರ್ರೆ ಸ್ಟೇಜಿ ಪಂಡ ನಮ್ಮ ಪೋನಗ ಏಪಲ ದುಂಬೆ ಪೋಡು ಪಿರ ಬರ ಬಲ್ಲಿ ಪಂಡ್ ಯಾನ್ ಬೊರ್ಚಿ ಪಂಡ್ ರಸೋಯಿಗೆ ಬತ್ತ ಸೊ ಸೂಪ್ ಆರ್ಡ್ರ್ ಮಲ್ತ ನಿಕುಲು ಆರ್ಡ್ರ್ದ ಯಾನ್ ಮಲ್ತಿನ ಕೇಂಡರ್ ಸೊ ಸೂಪ್ ಮಸ್ತ್ ಲಾಯ್ಕಿತ್ತಂಡು ಪಂಡ ಗಂಟೆ ಒರ್ಂಬಾತನ ಎಂಕ್ಲೆ ಜೋರು ಬಡವಲಾದಿತ್ತನು ಸೊ ಅಂಚದು ಇಂಚಿನ ಗೊನ್ನಲ ಆ ಬಡವದ ಟೈಮಿಗೆ ಮೃಷ್ಟಾನ್ನ ಭೋಜನನೇ ಸೊ ಸೂಪ್ ಅಂತೂ ಫಸ್ಟ್ ಕ್ಲಾಸ್ ಇತ್ತನು ಸೊ ನಮ್ಮ ಸೆಕೆಂಡ್ ಅದು ನಮ್ಮ ಚಿಕನ್ ಗ್ರೀನ್ ರೋಸ್ಟ್ ಆರ್ಡ್ರ್ ಮಲ್ತ ಅವಲ ಮಸ್ತ್ ಲಾಯ್ಗಿತ್ತಂಡು ನೆಕ್ಸ್ಟ್ ಅದು ಎಂಗ್ಲು ಚಿಕನ್ ಲಾಲಿಪಾಪ್ ಗ್ರೇವಿ ಆರ್ಡ್ರ್ ಮಲ್ತೀನಿ ಗ್ರೇವಿ ಪಂಡ ಏನು ಗೊತ್ತುಂಡು ಎಂಕ್ ಯಾನ್ ಚಿಕನ್ ಲಾಲಿಪಾಪ್ ಡ್ರೈ ತಿನ್ನೊಂತಿನತಿ ನಮಗೆ ಖಾಲಿ ಲಾಲಿಪಾಪ್ ಕಬಾಬ್ದಲಕ ಮಲ್ತದು ಅವು ಡ್ರೈ ಕೊರೊಂದಿತ್ತೇರತಿ ಸೊ ಯಾನ್ ಇಂಚನೆ ಗೊತ್ತುಂಡು ಐತ ಮಿತ್ತೊಂಚೂರು ಗ್ರೇವಿ ಟೈಪ್ ಬರ್ಪುಂಡತಿ ಆ ಟೈಪ್ದ ಕೊರ್ಲೆ ಅಂತ ಬನ್ನಿ ಬಟ್ ಅಕ್ಲು ಏನ ಮಲ್ತೇರು ಪಂಡ ಅವು ಫುಲ್ಲು ರೆಸ ತಲಕ ಮಲ್ತು ಕೊಡ್ತೇವೆ ಎಂಕ ಅವು ಇಷ್ಟ ಆಯ್ಜಿ ಬಟ್ ಟೇಸ್ಟ್ ಮಾತ್ರ ಲಾಯ್ಕಿತ್ತಂಡು ಸೊ ಫೈನಲ್ ಅದು ನಮ್ಮ ಬಿರಿಯಾನಿ ಆರ್ಡ್ರ್ ಮಲ್ತ ಬಿರಿಯಾನಿ ಅಂತೂ ಫ್ಯಾಬ್ಯುಲಸ್ ಆದಿತ್ತಂಡು ದಾಯಪಂಡ ಎಂಕ್ ಮಸ್ತ್ ಇಷ್ಟ ಆಲ್ತ ಬಿರಿಯಾನಿ ರಸೋಯಿದ ದುಂಬು ಫಸ್ಟ್ ಎಂಕುಲು ರಡ್ ಸಲಿ ಪೋನಾಗ ಮ್ಯಾನೇಜ್ಮೆಂಟ್ ಮೊಕ್ಲು ಇತ್ತೇರಿಗೆ ಬಟ್ ನಡುಟು ಅಕುಲು ಒಂಚ ಪೋದು ಬೇತೆಕ್ಲೆಗ್ ಹೋಟೆಲಿನ ನಡಪದು ಕೊಡ್ತಿತ್ತೇರಿಗೆ ಬೇತೆಕ್ಲೆ ನಡುಪುರ ಕೊಡ್ದು ಅಲ್ಪದ ಕಸ್ಟಮರ್ ಪೂರ ಪೋದಿತ್ತೇರು ಸೊ ಕೂಡ ಮೊಕ್ಲೆ ಬೈದೇರು ಸೊ ಖುಷಿ ಆಂಡ್ ಬಿರಿಯಾನಿದ ನಾನು ಫಸ್ಟ್ ಟೈಮ್ ಎಂಚ ತಿಂತ ಟೇಸ್ಟ್ ಇತ್ತು ಅವೇ ಟೇಸ್ಟ್ ಇತ್ತು ಬಿರಿಯಾನಿಗೆ ಬೈದೇನೆ ಸೊ ಖುಷಿ ಆಂಡ್ ಬಿರಿಯಾನಿ ಟೇಸ್ಟ್ ಮಲ್ತದು ಸೊ ಇನ್ನಿತ ವ್ಲಾಗ್ನ ಎಂಡ್ ಮಲ್ಪ ಇನ್ನಿತ ಈ ಶಾಪಿಂಗ್ದ ವ್ಲಾಗ್ ಇಷ್ಟ ಆದಿಪ್ಪುಂದು ಅಂದರೆ ಈ ಡ್ರೆಸ್ ಯಾನ್ ಪೂರ ಶಾಪಿಂಗ್ ಮಲ್ದೆ ಸೊ ಎಲ್ಲದ ವ್ಲಾಗ್ ಡ್ಯಾನ್ ಖಂಡಿತ ನಿಕ್ಲೆಗ್ ಈನ ಪೂರ ಡ್ರೆಸ್ಗೆ ತಂದೆ ಶೇರ್ ಮಲ್ಪೆ ಸೊ ಇನ್ನಿತ ವ್ಲಾಗು ನಾನು ಎಂಡ್ ಮಲ್ಪೆ ಇನ್ನಿತ ಈ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.